ಬೆಳಕು ಬೆಳಕಲ್ಲಿ ಕಣ್ಣ ಮುಂದೆ ಇರುವುದೆಲ್ಲ ಕಾಣ್ತದೆ, ಆದರೆ ಇದು ಬೆಳಕಲ್ಲ, ದರ್ಶನ. ಮೂಡಾಯಿ ಪೆರಿಂಜ ಪಡ್ಡಾಯಿ ದೇರಿಂಜ ಪನ್ಪಿ ಪುರಾಪುದ ಒಟ್ಟಿಗೆ ಕೋರಿ ಬೋರಿದ ಒರುವಾದು ಉಳ್ಳಾಯೆ ಕೊಡಮಂದಾಯೆ ಕಾರ್ಮಿಕ ಶಕ್ತಿಲೆ ಸುಯಿಲು ಪರತಿನ ಊರು ಎಕ್ಕಾರು. ಕಲೆ ನಿಲೆತ್ತ ಕಾರ್ಮಿಕದ ಕಂಗನ ಆದು ಉಪ್ಪುನ ಎಕ್ಕಾರದ ಮಣ್ಣಡು ಸವಾರಿದ ಕಂಡಡು ನಡ್ಯೋಡಿ ಗುತ್ತು ಕುಟುಂಬಿಕರು ಕೊಡುಗೆ ಆದು ಕೊರ್ನ ಪೊಸ ಕೊಡಿ ಎಡಿಟ್ಟು ನಡಪೆರಗು ಉಂಡು ಒರಿ ಉಲ್ಲಾಯೆ ಐವರು ಸತ್ತೊಳಗು ಕಾಯ್ದೊಂಡನೆ ಮಹೋತ್ಸವ ಒಟ್ಟಿಗೆ 11ನೇ ವರ್ಷದ ಸಂಭ್ರಮಡು ಉಪ್ಪುನ ಕಾಯ್ದೊಂಡ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಎಕ್ಕಾರು ಸಂಸ್ಥೆದ ಅಟ್ಟನಡು ನಿರಂತರ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ತಾರೆ ಬಾರೆ ತೆಂಗು ಕಂಗದ ಪಚ್ಚೆ ಒಲಿ ಬೈಲ ಕಂಡೊಲೆದ ಕೈತ ಸಿರಿತ ಐಸಿರೊಡು ಕಾಯ್ದಂಡು ಏಪ್ರಿಲ್ 1ನೇ ತಾರೀಕು ಪುಲ್ಯ ಕಾಂಡೆ ಕಾವೇರೆ ಇಲ್ಲರ್ದು ಬಂಡಾರ ಜೊತೆದು ಕಾಂಡೆ ಉಳ್ಳಾಯ ದೈವಗ್ ಸಿರಿಸಿಂಗಾರದ ನೇಮೋತ್ಸವ. ಮಧ್ಯಾಹ್ನ 1 ಗಂಟೆರ್ದು ಬರ್ಪಿ ಭಕ್ತರಿಗೆ ಅನ್ನ ಸಂತರ್ಪಣೆದ ಸೇವೆ. ಅಂಚನೆ ಆನಿಬಯ್ಯಗ್ ಆಚರೆ ಗಂಟೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ವಿಜಯ ಯುವ ಸಂಗಮ ರಿಜಿಸ್ಟರ್ಡ್ ಎಕ್ಕಾರದ ಪ್ರಾಯೋಜಕತ್ವಡೆ ಜಗದೀಶ್ ಆಚಾರ್ಯ ಪುತ್ತೂರು ಮೆರ್ನ ತಂಡರ್ದೆ ಸಂಗೀತ ಗಾನ ಸಂಭ್ರಮ ಪದಕುಲೆ ಗುಂಚಿಲೆ. ರಾತ್ರಿ 10 ಗಂಟೆರ್ದು ಪೆರಿಂಜಮಾರ ಸತ್ಯ ಕೊಡಮಂದಾಯ ದೈವಗ್ ನೇಮೋತ್ಸವ. ಏಪ್ರಿಲ್ 10ನೇ ತಾರೀಕಿಗೆ ಎಕ್ಕಾರು ಮುರ್ನಾಲ ಪಟ್ಟದ 4 ಗಂಡಿದ ಅಧಿಕಾರೊಡು ಮೆರೆಪಿ ಕಾಂತೇರಿ ಜುಮಾದಿ ಬಂಟ ದೈವಗ್ ನೇಮೋತ್ಸವ. ಏಪ್ರಿಲ್ 11ನೇ ತಾರೀಕು ಬಯ್ಯ ಆಚರೆ ಗಂಟೆರ್ದು ಊರುದ ಪ್ರತಿಭೆಲೆರ್ದು ನೃತ್ಯ ವೈವಿಧ್ಯ ಬುಕ್ಕ ಕಾಯ್ದಂಡ ಮಹಿಳಾ ಮಂಡಳದ ಪದುಕೆರೆರ್ದು ಅವತಾರ ಪುರುಷೆ ಶ್ರೀ ವಿಷ್ಣು ತುಳು ಪೌರಾಣಿಕ ನಾಟಕ. ರಾತ್ರಿ 10 ಗಂಟೆಗೆ ಸರಿಯಾದ ಧರ್ಮದ ಆಯಜಾರಂದಿಲಕ ಕಾಪುನ ಧರ್ಮ ಜಾರಂದಾಯ ಬಂಟ ದೈವಲೆಗೆ ಸಿರಿಸಿಂಗಾರದ ನಡು ನೇಮೋತ್ಸವ. ಏಪ್ರಿಲ್ 16ನೇ ತಾರೀಕು ಬಯ್ಯಗೆ ಆಚರೆ ಗಂಟೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ತೆಲಿಕೆ ದರಸೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ರಚನೆ ನಿರ್ದೇಶನದ ಚೈತನ್ಯ ಕಲಾವಿದರು ಬೈಲೂರು ಕಾರ್ಲ ತಂಡರ್ದು ವಾರ್ಡ್ ನಂಬರ್ 2 ಹಾಸ್ಯಮಯ ನಾಟಕ. ರಾತ್ರಿ 10 ಗಂಟೆರ್ದು ಕಡೆ ದಂಡಿಗೆ ಪುಗೆಲ್ ಕೊರ್ಪಿನ ದೈವ